ದಿನ ಆಯಿತು, ತುಂಬ ದಿನ ನಂತರ ಲೈವ್ಗೆ ಬಂದೆ. ಎಲ್ಲ ಜಾಯ್ನ್ ಆಗಿ ಬೇಗ ಬೇಗ. ಯಾರು ಬರಲಿಲ್ಲ. ಎಂತಾಯಿತು? ಆಯ್ತು, ಸರಿ ಆಯಿತು. ಹಲೋ ಹಲೋ ಹಲೋ. ಮೊನ್ನೆ ಹಾಗೆ ಸ್ಟ್ರಕ್ ಆಯ್ತಾ ಎಂತ ಅಂತ ಗೊತ್ತಾಗ್ತಿಲ್ಲ. ಬಚ್ಚಾವ್. ಹಲೋ ದೀಪ್ತಿ. ಹಲೋ ರಮ್ಯಾಚಾರ್ಯ. ಹಲೋ ಹಲೋ ಅನಿತಾ ಪೂಜಾರಿ. ಇದರಲ್ಲಿ ಲೇಟ್ ಅಪ್ಡೇಟ್ ಮಾರೆ ಮೊಬೈಲಲ್ಲಿ. ಹೌದಾಯ್ತಾ ಸೌಂಡ್ ಬರೋನುಂಡಾ ಫ್ಯಾನ್ದ ഞാൻ പാത്തേന്ന് കേണ്ടാ ಫ್ಯಾನ್ದ ಸೌಂಡ್ ಬರೋನುಂಡು. ഞാൻ ಫ್ಯಾನ್ದ ಎತ್ತನುಂಡತಾ ಕೇಂಡು. ಓಕೆ, ಯಾನು ಶ್ವೇತಾವೇ ಅಮ್ಮನ ಮೊಬೈಲ್ ಲೈವ್ ಬರ್ತೀನ. ಓಕೆ ಓಕೆ. ರಮ್ಯಾಚಾರ್ಯ ಬಾಲೆ ಜೆತ್ತೆರ ಬಾಲೆ ಯಾನ್ ಆಫೀಸ್ಡುಲ್ಲ ಜೆತ್ತುಪ್ಪಲ್ ಕಾಲ್ ಮಂತಿ ಜಮ್ಮಗ್ ಪಿಂಕಿ ಅಕ್ಕ. ಹಲೋ. ഞാൻ പാത്തുന്ന് കേണ്ടതാ ഫാന് പാർജിന്ന പുല്ലേരാപ്പിച്ച് ಉಗ್ಗ ಉಂಡುದಾಂಡ ನಿನ್ನಾಂಡ ಮನಸಾಂಡ್ ಎಕಡೆ ಲೈವ್ ಬರೋಡು ಬಂದಿತ್ತೆ ಪೂರ ಇತ್ತೇರು ಮುಲ್ಪ ಲೈವ್ ಬರ್ರಾಯಿಸಿತ್ತೆ ಮಾತಾಡಿ ಚೂರು ಫ್ರೀ ಉಂಡು ಅಂಚಾದತ್ತೆ ಬಾಸಿಗೆಟ್ನ ಪೂರ ಉಲ್ಲತ್ತ ಕೆಲವು ಬಾರಿ ಅಪ್ರೂಪ ಅಂಡನತ ಏಪಲ ಬತ್ತೆ ನಮ್ಮ ಮರ್ಯಾದಿಚ್ಚಿ ಏಪ ಗುರ ಬರೋಡು ರಗಾಳೆಚ್ಚಿ ಅಂದು ಓಕೆ ಓಕೆ. ಕೆಲವುದ ಪೂರ ಅನ್ವಾಂಟೆಡ್ ಪೂರ ಬೋರ್ಚಿ ನಮಕ್ ಎಸ್ ಬುಕ್ಕ ವೀಡಿಯೋಲ ಪಾಡುನು ಕೋಡೆ ಇಂಕ ಇಡೆ ಪೋದಿತ್ತ ಸಾದಿಗುಕ್ಕು ಜಾತ್ರೆ ನಾಟಕ ಇತ್ತನು ಕೋಡೆ. ಸೊ ಇನ್ನು ಸಾದಿಗುಕ್ಕು ಜಾತ್ರೆಗೆ ಪೋಡುನುಂಡು ತುಕ ದಾದಾಪ ರಜತ್ ಎದುಲ ಆಫೀಸ್ಡು ಉಲ್ಲೆ ಹನ್ಸಿಕಾ. ಹಲೋ. ಇಡೀ ಕುಜಲ್ ರಾಪು ಮಾಡಸ ಜಾತ್ರೆಗೆ ಪೋಯರಿಜ್ಜಾಯಿನಿ ಈ ಲೆತ್ತನ ನಿನ್ನ ಊರ್ದ ಜಾತ್ರೆಗೆ ಒಂದು ಲೆತ್ತನ ಪೊಯ್ ಪೊಯ್ ಸಾದಿಗುಕ್ಕು ಜಾತ್ರೆಗೆ ಏರ್ಪುರ ಬರ್ಪರ್ ಕೋಡೆ ಪೋದಿತ್ತ ಯಾನು ಸಚಿನ್ ಅಮ್ಮ ಸಚಿನ್ 3 ಜನ ಪೋತೀನಿ. ನಾಟಕ ಇತ್ತನು ಕೋಡೆ ಕುದರ್ದಿತ್ತಿಜಿ ಕಾಫಿ ಕಟ್ಸದ ನಾಟಕ ಇತ್ತನು ಅಂಚ ಯಾನು ನಾಟಕ ತೀರತ್ ನಾಟಕ ತೂತೇನೆ ಆಲ್ರೆಡಿ. ಸೊ ಸರ್ಡ ಪಾತ್ರೆ ಮಸ್ತ್ ಸಮಯ ಆದಿತ್ತೇನೆ 1 ವರ್ಷ ಆತನ ಆಲ್ಮೋಸ್ಟ್ ಮಾನಿಡಿನ ಪಾತೆ ಇರ್ತೀನಿ ನಾನು ಅದಕ್ಕೆ ಪಾತೆ ಇರ್ತಿಚ್ಚ ನಂಚ ಕೋಡೆ ಕಾಲ್ ಅಂತ ಪಂಡೆ ಮುಲ್ಪಲೆ ಉಲ್ಲ ನಂಚ ಪೋದು ಪಾತೆ ಇರ್ದು ಸದನ ಅರ್ಧ ಗಂಟೆ ಪಾತೆ ಇರ್ದ ಇನ್ನ ದಿನಾಲ ಲೈವ್ ಬಲೆ ಒಂದು ಸುಖ ಕಷ್ಟ ಪಾತ್ರೆ ಎನ್ನಾತ್ ನಮಕ್ ವಾಣಿ. ಓಕೆ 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 ಸ್ಟ್ರಾಂಗ್. ಹಲೋ ರಿಷಾ ಚಾನಲ್ ಏನು ಸೂಪರ್ ಇವೆಂಚೆಲ್ಲರು ಓಲ್ ಆಫೀಸಿನ ಪುತ್ತೂರುಡಿ ಭಾರಿ ಸೆಕೆ ಆತೆ ಅಂದೆ ಐಕೆ ಫ್ಯಾನ್ ದರಿಟೆ ಕುಲ್ದೀನಿ ಪೆಟ್ರೋಲ್ ಫ್ಯಾನ್ ದರಿಟೆ ಕುಲ್ದೆ ಹೊನಸಾಂಡೆ ಇರ್ನಾಂಡೆ ಒಂಚೂರು ಮೂವನೆ ಒಟ್ರಾಸಿದ ಹೋದ್ವಿ ನ್ಯೂಸ್ ಓದುದು ಬರ್ತೀನಿ ಅಂಚ ಮೇಕಪ್ ಉಂಟು. ಬೇಕಾದ್ರೆ ಚಿರಣ ತೊಂದಿತ್ತಲ್ಲ ಇವು ಬರೋಡು ಬಂದು ಸ್ವಲ್ಪ ಮಾತಿತ್ತೇರು ಸರಿ ಆಯ್ತು ಹೆಂಗೆ ಕೇರಳ ಇತ್ತುಂಡ ಲೈವ್ ಬರ್ರ ಪಾತರ ಇದು ಫೇಸ್ ತಾದ ಪಾಡೋರಕ್ಕ ಇನ್ನಿದಾನೆ ಒಟ್ರಾಸಿ ಇನಿ ನ್ಯೂಸ್ ಓದಿರತ್ತನ್ನ ಇಂಕ್ಲೂಡ್ ಮೇಕಪ್ ಮಲ್ಪೊಡ ಆಪುಣತ. ಸೊ ಅಂಚಾದು ಮೇಕಪ್ ಫೇಸ್
ಹಲೋ ಹರೀಶ್ ಪೂಜಾರಿ ದಿನೇಶ್ ಕೋಡೆದ ಊರ್ದ ಗೆಟ್ಟಿಂಗ್ ಬೊಕ್ಕ ಕಾಫಿ ಕೋಡೆದ ಊರ್ದ ಗೆಟ್ಟಿಂಗ್ ಬೊಕ್ಕ ಕಾಫಿ ಅತ್ತ ಜಂಕ ಶಾಂತ ಪ್ರವೀಣ್ ಮೂಲ್ಯ ಹಲೋ ಇಂಚೆಲ್ಲರು ಕ್ಯಾಮರಾದ ಆಯ್ತಾನಂದ ಆತನ ಮಾರ ಬೇರೆ ತೋಚು ಸಮುಂಡದ ವಿತೌಟ್ ಮೇಕಪ್ ಉಳ್ಳೈರು ಅಂಚನೆ ತೋಜ ಅಂತ ಒಂದು ನಿಮಿಷ ನಾವು ಬ್ಲರ್ ಹಾಕೊಂಡು ಇತ್ತೆ ಸಾಮಾನುಂತೆ ಅವು ಇನ್ನು ಮೊಬೈಲ್ ಐಫೋನಾ ನಮ್ಮ ಐಫೋನ್ ಹತ್ತಿ ಒಂದು ಎಂಚಿನ ವಿವೋ V27 ಎರಡು ವರ್ಷ ಮೊಬೈಲ್ ಈ ವರ್ಷ 3 ವರ್ಷ ಆಪು ನಾನು ಈಚೀಚೆ 2 ವರ್ಷ ಆಪುನೆ ಎಲ್ಲಂಚಿ ಮೇ 22ಗೆ 2 ವರ್ಷ ಆಪುನೆ ಈ ಮೊಬೈಲ್ಗೆ ಹುಷಾರುಳ್ಳೆ ಈ ಎಂಚ ಉಳ್ಳರು ಬಾಲೆ ಎಂಚ ಉಳ್ಳಲು ಬಾಲೆ ಹುಷಾರುಳ್ಳಲು ಅಶೋಕ್ ಎಂ ಹಲೋ ಅತ್ತು ವಿವೋ ಪಂಡತಾನು ಏತ್ ಗಂಟೆ ಮುಟ್ಟ ಉಳ್ಳಾರ ಲೈವ್ ಯಾನೊಂಜಿ ಬೇರೆ ಬತ್ತನ ಲೈವ್ ಆಫೆ ಜೀವಿ ದಾದೆ ಅರ್ವತ್ತು ತೆಲ್ತು ಹೋಯ್ರು ಸುಮ್ಮನ ಜೀವಿತ ಅಕ್ಕ ತೆರಿಗೆ ಐಫೋನ್ ಮಸ್ತ ಮಾಡಿದ ಎತ್ತದು ಜೀವಿತ ಐಫೋನ್ ಎತ್ತದು EMI ಹಿಡಿದು ಎತ್ತೇರಾರು ಎನ್ನ ಕಣ್ಣ EMI ಹಿಡಿದು ಎಪ್ಪರ ಬುಡಮಿದ್ದೇರಿ ಕ್ಯಾಶ್ ಹಣ ಮಾತ್ರ ಎತ್ತ ನೋಡಿಗೆ EMI ಹಿಡಿದು ಎತ್ತನ ಬುರ್ಚಿಗೆ ಬುಕ್ಕ ಈ ಮೊಬೈಲ್ ಆರದು ಎತ್ತು ಕೊಡ್ತೀನಿ ಅಂಚಾಗ ಮೊಬೈಲ್ ಎತ್ಕೊಡ್ರೆ 2 ವರ್ಷ ಆತಜಿ ಮೊಬೈಲ್ ಅಂತೀರಿ ನಮಸ್ಕಾರ ಇಂಡಿಯನ್ ನಮಸ್ಕಾರ ಇದು ಬಾಲ್ಯದ ಟೈಮ್ ಪಾಸ್ ಮಲ್ಪಲೆ ಇದು ಬಾಲ್ಯದ ಬೇಲೆದ ಟೈಮ್ ಪಾಸ್ ಮಲ್ಪೊನ್ನೆ ಅತ್ತತ್ತು ಟೈಮ್ ಪಾಸ್ ಅತ್ತು ಯಾನೆ ನೀ ಮನಸ್ಸದ ಟೈಮ್ ನ್ಯೂಸ್ ಓದೆಲ್ಲ ಹೋದಿತ್ತೆ ಅಪ್ಪಾಗ ಆ ಟೈಮ್ಡೆ ತೊಂದಿಚ್ಚಂಡ ಐಕಿತೆ 3 ಗಂಟೆಗೆ ಟೈಮ್ಡೆ ತೊಂದು ಲೈವ್ಗೆ ಬರ್ತೀನಿ ಬೇಲೆದ ಟೈಮ್ ಪಾಸ್ ಮಲ್ಪುಜಿ ಬೇಲೆದ ಕರೆಕ್ಟ್ ಆದ ಬೇರೆ ಪೂರ ಆದಾಯ ಬುಕ್ಕನೆ ಲೈವ್ಗೆ ಬರ್ತೀನಿ ಇನ್ನು ಬೇಗ ನಿಂಗೆ ಮಧ್ಯಾಹ್ನಕ್ಕೆ ಆನ್ ಬೇಲೆ ನನ್ನ ದೈತಂಡ ವೆಬ್ಸೈಟ್ ದೈತಂಡ ಇತ್ತನ ಹಿಂಗೆ ಕೂಪುನ ನ್ಯೂಸ್ ಪೂರ ಬೇಲೆ ಆದಾಂಡು ನನ್ನ ಫ್ರೀ ಬುಕ್ಕದೆಲ್ಲ ಪಾತ್ರೆ ಹಸ್ಬೆಂಡ್ ಆದ ವರ್ಕ್ ಹಸ್ಬೆಂಡ್ ಕೃಷಿ ಬೊಕ್ಕ ಹೆಲ್ತ್ ಡಿಪಾರ್ಟ್ಮೆಂಟ್ ಡ್ರೈವರ್ ಅದು ಉಳ್ಳೇರು ಮುಲ್ಪ ನಮ್ಮ ಕುಟುಂಬ ಕಲ್ಯಾಣ ಇಲಾಖೆ ಉಪ್ಪುಣತೆ ಗೌರ್ಮೆಂಟದ ಅವೇಟ್ ಡ್ರೈವರ್ ಅದು ಹೋಗ್ತೇರು ಮಧ್ಯಾಹ್ನ ಮುಟ್ಟ ಹೋಗ್ಕೊಂಡು ಬೇಲೆ ಬೊಕ್ಕ ಕೃಷಿ ಇಲ್ಲ ಲವ್ ಸ್ಟೋರಿ ಸ್ಟಾರ್ಟ್ ಮಾಡ್ಕೊಳ್ಳೆ ಬ್ಲಾಗ್ ಅಯ್ಯೋ ಅವು ಪಂಡು ಪಡದು ಕುರಿದು ಹೋಗ್ತೀನಿ ನನ್ನ ಪಿರ ಇಂಚಿನೆಕ್ ಪಂಡು ಪಡದು ಕುರಿದು ಹೋಗ್ತಾನೆ ಸಾದಿಗೊಕ್ಕು ಜಾತ್ರೆದ ಪಾಡ್ವೆ ವ್ಲಾಗ್ ಅವು ಎಡಿಟ್ ಆತಿಜ್ಜಿ ಕಾಪಿ ಕಟ್ಸರ್ ಪೂರ ಪಾತಿರ್ತಾರೆ ಖುಷಿ ಆತನು ಬೇಬಸ್ ಕಾಪಿ ಕಟ್ಸರ್ ಇಲ್ಲರದ ಆ್ಯಕ್ಚುಲಿ ಎನ್ನ ಪುದರ್ಲ ಕವಿತಾ ಕೆ ಇಂಕಲ್ಲ ಕಾಪಿ ಕಾರ್ಡ್ ಊರು ಇಲ್ಲಿ ಯಾನ ಮಸ್ತಿ ಬಂತೆ ಕಾಪಿ ಕಾರ್ಡ್ ಎಂಕಲ್ಲ ಊರೊಂದು ಸೊ ಕೋಡೆ ಸರ್ಡ್ ಅಂಚನೆ ಡಿಸ್ಕಸ್ ಮಾಡ್ತೀನಿ ಎಂಕಲ್ ಕಾಪಿ ಕಾರ್ಡ್ ಬಂದಾಗ ನಿಕಲ್ಲನೆ ಏನೇನು ಪಾಪು ನಂಚ ಪೂರ ಪಂಪೇರು ಆಯ್ತಾ ಪೂರ ಡಿಸ್ಕಷನ್ ಏನು ವೀಡಿಯೋ ಪಾಡೋನಿಗೆ ತೂಲೆ ನನ್ನ ಇಲ್ಲಗ ಪೋಪಿನ ಟೈಮ್ ನನ್ನ ಇಲ್ಲಗ ಪೋಪುಜಿ ಅನಿ ಇಪ್ಪೆಗ ಪೋಪುಜಿ ದಾದಾಂಡ ವರ್ಕ್ ಸಡನ್ ಬತ್ತಂಡ ಅದಕ್ಕೋಸ್ಕರ ಪೋಪುಜಿ ಎಲ್ಲೇ ಒಂಚ ರಜೆ ಮಲ್ಕೊಡೋದಿಲ್ಲ ಕೋಡೆ ರಜೆ ಎಲ್ಲೆಲ್ಲ ರಜೆ ಮಲ್ಕೊಡೋದಿಲ್ಲ ಸೋಮವಾರಲ ರಜೆ ಹಾಕೊಂಡು ಐತಾರಂತೂ ರಜೆನೆ ಶನಿವಾರ ಇತ್ತಾರೆ ಬೇಲೆ ಬರ್ಕೊಂಡು ಕಮ್ಮಿ ಬುಕ್ಕಿಂಗ್ ಇಲ್ಲ ಬಾಲೆ ನೀರು ತಗೊಂಡ ಬಾಲೆನ ಅಮ್ಮ ತಗೊಂಡೇರು ಅಮ್ಮ ಇಂಚಿನ ಹಾಯ್ ಅಕ್ಕಿಂಚಲ್ ಸೂಪರ್ ಅನ್ಶಿಯಾ ಡಿಸೋಜಾ ಚೈತ್ರ ನಾಯಕ್ ಹಲೋ ಅಕ್ಕ ಇಂಚಲ್ಲರು ಮಸ್ತ್ ದಿನಾಯಕ ಲೈವ್ ಬೈದಾರು ಈರು ತುಳು ನಾಟಕಡು ಆ್ಯಕ್ಟ್ ಮಾಡ್ಕೊಂಡಿರ್ತಾರೆ ಅಪಾಗ 5 ವರ್ಷದ ದುಂಬು ನಾಟಕಡು ಇತ್ತೇನು ಇಜ್ಜಿ 5 ವರ್ಷ ಜಾಸ್ತಿ ಅಣ್ಣ 4 ವರ್ಷ ಆಡು 5 ವರ್ಷದ ದುಂಬು 5 ವರ್ಷ ನಾಟಕ ಟೀಮ್ ಇತ್ತೆ ಇಲ್ಲ ಪುತ್ತೂರು ಲೋಕಲ್ ಟೀಮ್ ಇತ್ತೆ ಮಲ್ಲ ಟೀಮ್ ತಿಕ್ಕನಾಗ ಪಾರೆ ಬುರ್ಜೇರಿ ಅಂಚಾದ ಇನ್ನು ಒಕ್ಕಡೆ ದಂಬೆ ಬರ್ತೇನೆ ಬಾಯಿಡು ಡ್ರೆಸ್ ಬಾತಿರಲ್ಲ ಹಲೋ
ಇಜ್ಜಿ ಮುಲ್ಪ ಶೆಕೆ ಆತ ಅಂಚಾದ ಫ್ಯಾನ್ ಪಾಡ್ದಿನಿ ಅದು ಬೊಕ್ಕೆ ಇಂಚಿನ ಶಾಂತ ಪ್ರವೀಣ್ ನಾಟಕದ ವಿಡಿಯೋ ಇಜ್ಜೆ ನಾಟಕದ ವಿಡಿಯೋ ಇಪ್ಪೊಡಿಯೇ ಇಟ್ಲು ತೂದಿಪ್ಪ ಚೇತನ್ ರೈಮಾಣಿ ಉಳ್ಳರತೆ ಅರ್ನ ಡೈರೆಕ್ಷನ್ ನಾಟಕ ಮಲ್ತು ಇತ್ತೀನಿ ಅಂತ ವಿಡಿಯೋ ಇಪ್ಪೊಡು ನುಂಬುದ ನೆಟ್ ಇಪ್ಪೊಡು ಏನು ಗೂಗಲ್ ಫೈಲ್ಗೆ ಅಟ್ಯಾಚ್ ಮಾಡಿದೆ ಸೊ ಐಟ್ ಇಪ್ಪೊಡು ಇತ್ತನ ಪಾಡ್ವೇನ್ ಬೊಕ್ಕ ಇಂಚಿನ ಪಾಡ್ಲೆ ಬ್ಲಾಗ್ ಶೋರ್ ಪಾಡ್ವೆ ಇತ್ತನ ಪಾಡ್ವೇನೆ ಡೌಟು ಎಕ್ಕಡೆ ಎಂಕ್ ಸಬ್ಸ್ಕ್ರೈಬರ್ ಅದು ಕೂಡ ಅಂದ್ ನೈತ ನಮ್ಮ ಕಾಂಪಿಟೇಷನ್ ಪ್ರಮಾಣ ಇರ್ತದೆ ಕಮ್ಯುನಿಟಿ ಪೋಸ್ಟೆಡ್ ಸೊ ಆಯ್ತು ಸಬ್ಸ್ಕ್ರೈಬರ್ ಎನ್ನ ನ್ಯೂಸ್ದ ವೀಡಿಯೋ ಕಡೆ ಬೇರೆ ಕಡೆ ಏನಪ್ಪ ವೀಫೋನ್ ನ್ಯೂಸ್ ವರ್ಕ್ ಮಾಡ್ತಾರೆ ಇಂತೆ ಕೊಡ್ಲಾಡು ಒಂದು ಈರ ಅಂದು ಯಾನೈಟ್ ಮಸ್ತ್ ಸಪ್ರ ಇತ್ತೆ ಬುಕ್ಕ ವಾಯ್ಸ್ ಒಂಥರ ಬೇತೇನೆ ಇತ್ತಂಡು ಇನ್ನ ವಾಯ್ಸ್ ಎಲ್ಲ ಕೊಂಡು ಈರ ಅಂತ ಕೇಳಿ ಅರೆಗೆ ಕನ್ಫ್ಯೂಸ್ ಆಗಿ ಅಂಚ ಅಪ್ಪಾಗದ ಪತ್ತೆ ಮಂತ ನಾವಲ್ಲಿ ಎಂಕೆ ಕಡಪದ ಈರ ಅಂತ ಕೇಳಿ ಖುಷಿ ಅಂಚ ಕಣಪನ ಚಕ್ಕ ಕಾಪಿ ಕಾಡು ಕಾಸ್ಟಿ ಸತ್ಯ ಎಂಕ್ ಗೊತ್ತಿಜೆ ಓ ಕಾಸ್ಟ್ ಪಂಡು ಗೊತ್ತಿಜೆ ಎಂಕ್ ನಾನು ಈ ಥರ ಕೇಂದ್ರಿಜಲ್ಲ ಪಾತ್ರೆ ನನ್ನ ಫ್ಯಾಮಿಲಿ ಪುಳ್ಳಿನ ಬಗ್ಗೆ ಮಾತ್ರ ಪಾತ್ರೆ ಊಟ ಇಂಚ ಪುರ ದಾಲೆಜ್ ನಾಟಕ ಅಂತೂ ಸೂಪರ್ ಇತ್ತು ಕುದರ್ ಇತ್ತಿಜೆ ನಾನು ಫಸ್ಟ್ ತೀನ ನಾಟಕ ಹೊರ ಒಂಚೂರು ಅರ್ಧ ತೂದಿತ್ತೆ ಕೋಡೆ ಅಂಚನೆ ಲಾಸ್ಟ್ ಸೀನ್ ತೀಯರಗ ಆಯ್ತು ಎಂಕ್ ಪಂಡ ಬಾಲ್ಯ ಅಮ್ಮ ಕಾಲ್ ಮಾಡ್ತೇರು ಒಂಜರ ಗಂಟೆ ಆಯ್ತು ನಾಟಕ ಮುಗಿನಾಗ 1:30 ಗಂಟೆ 2 ಗಂಟೆ ಆಯ್ತಂಡೆ 1 ಗಂಟೆಗೆ ಅಮ್ಮ ಕಾಲ್ ಮಾಡ್ತೇರು ಬಾಳೆ ಬಿಡ್ತಂದಿಲ್ಲ ಸೊ ಅಲ್ಪೆ ತಪ್ಪ ಹೋಯಿನ ಸೂಪರ್ ನಿಮಗೆ ಸಾಂಗ್ ಪಲ್ನಕ್ಕ ಪ್ಲೀಸ್ ಸತ್ಯ ಅಂದೆ ಮುಲ್ಪ 75 ಜನಲೇರು ಹೊರ 100 ಹಾಕೊಂಡು ಹೊರ 120 ಹಾಕೊಂಡು 6 ಜನಲ ಬಲಿಪೆರಿ ಅನ್ ಸಾಂಗ್ ಪಂಡ ಗ್ಯಾರಂಟಿ ಇಜ್ಜಪ್ಪ ಯಾನ ಎಡ್ಡೆ ಸಿಂಗರ್ ಅತ್ತು ಒಂದಾನೊಂದು ಕಾಲದಲ್ಲಿ ಸಾಂಗ್ ಪಣೊಂದಿತ್ತೆ ಆತಿ ಪಂಡ 1 ವರ್ಷ ಸಂಗೀತ ಕ್ಲಾಸ್ ಪೋನಿತ್ತೆ ಅಪ್ಪಗ ಮಾತ್ರ ಏನು ಸಾಂಗ್ ಪಣೊಂದಿತ್ತೆ ಐದೊಕ್ಕ ಸಾಂಗ್ ಟಚ್ ಅನ್ಪುಣ್ಣನೆ ಇಚ್ಚಿ ಸಾಂಗ್ ಹೊರ ಕಾಲೇಜಿಗೆ ಸಾಂಗ್ ಪಂಡದ ಅಲಕ್ಕ ಕೆಟ್ಟಿದೆ ಎಂಚ ಗೊತ್ತುಂಡೆ ಎಂಕಿ ಸ್ಟೇಜ್ ಇರ್ಬೋದು ಸಾಂಗ್ ಪಂಡ ಮಸ್ತ್ ಇಷ್ಟ ಸೊ ಪ್ರಾಕ್ಟೀಸ್ದಲ್ಲಿ ಇಜ್ಜಂಡು ಮ್ಯೂಸಿಕ್ ಇತ್ತು ಗೊತ್ತಿದೆ ಮೊದಲ ಮಳೆ ಅಂತ ಸಾಂಗ್ ಉಂಡದೆ ಅವೇನು ಕಾಲೇಜಿಗೆ ಸೆಕೆಂಡ್ PUC ಸ್ಟೇಜ್ ಇತ್ತಂಡು ಸೊ ಏನು ಸಾಂಗ್ ಅಂತ ಬಂದೆ ಟ್ರ್ಯಾಕ್ ಮಾತು ಇತ್ತಂಡು ಸೊ ಪಂತೀನಿ ಅವು ಖರಾಬ್ ಅದು ಮಾತಾಡ್ತ ಹೇಳ್ತದ್ದು ಅಟ್ರಾಸೆ ಅದು ಇತ್ತಂಡು ಅವು ಬಂದು ಮಂಚ ಗೊತ್ತುಂಡೆ ಅವು ಶ್ರುತಿ ಅವು ಪೂರ ಕರೆಕ್ಟ್ ಗೊತ್ತಿತ್ತು ನಾವು ನಾನು 7ನೇ ಕ್ಲಾಸ್ಗೆ ಕಲ್ತು ನಾನು ಸ್ವಲ್ಪ ಸೆಕೆಂಡ್ PUC ಇರ್ಬೋದು ಪದ್ಯ ಬಣ್ಣ ಅವ ಸೊ ಒಟ್ರಾಸಿ ಖರಾಬ್ ಅದಿತ್ತು 5 ಬುಕ್ಕ ಸಾಂಗನ್ನು ರೂಪಿಸಿ ಗಂಚು ಪನ್ಪೇರು ಸಾಂಗ್ ಓ ಪನ್ಪೇರು ಇಜ್ಜಪ್ಪ ಆರು ಪಂಚೇರು ಒಂಜಿ ಟ್ರೈ ಮಲ್ಪ್ಲೆ ಇಜ್ಜೆ ಒನ್ಸ್ ಮೋರ್ ಜಿತೇಶ್ ಪೂಜಾರಿ ಹಲೋ ಇಂಚೆಲ್ಲರು ಜೋರು ದೀತೇರು ಲೈವ್ ಅವನು ಜೋರು ದೀತೇರು ಇರು ಇಂಚಲ್ಲ ಪಾ ಇಜ್ಜೆ ಸಾರಿ ಏನು ಬೋರ್ತು ನಾ ವ್ಲಾಗ್ಡೆ ಪಂಡದು ಪಾಡೋರ ಲೈವ್ಡು ಬೋರ್ಚು ಅವರ ವ್ಲಾಗ್ಡು ಪಂಡದೆ ಯಾರ್ದು ನೆಂಕ್ ಐಕ್ ಹೋಗಿ ಕಮೆಂಟ್ ಬರ್ಪುನ ಹೆಚ್ಚಿನ ಇನ್ನು ಐಸ್ ಕ್ರೀಮ್ ತಿಂದರೆ ಪೋಡು ಬಂದಿಲ್ಲ ಮುಲ್ಪ ಒಂದು ಹೊಸತ್ತು ಶಾಪ್ ಓಪನ್ ಆಗ್ತದೆ ಐಸ್ ಕ್ರೀಮ್ದ ಒಂದು ಸ್ವಲ್ಪ ನಿಕ್ಲಿ ಕೇಂದು ಪಬ್ಬಾಸದ ತಿರಾಮಿಸು ಐಸ್ ಕ್ರೀಮ್ ಉಂಡದೆ ಪುತ್ತೂರು ಓಲ್ಲ ಇಜ್ಜಿ ಐಕ ಆ ಶಾಪ್ ಉಂಡಿಗೆ ಅಂಚ ಪೋಡು ಮಸ್ತ್ ಸಮಯ ಐಸ್ ಕ್ರೀಮ್ ಪೂರ ತಿನ್ನಂದೆ ಅಂಚ ಅದು ಪೋಡು ಬಂದಿಲ್ಲ ಪಂತೆ ಪಲ್ಲೆ ಇರೆಂಚ ಪಂಡಲ ಪಲ್ಲೆ ಫ್ಯಾನ್ ಇರೆಂಚ ಉಳ್ಳರು ಫ್ಯಾನ್ ಏನು ಸೂಪರ್ ಇರೆಂಚ ಉಳ್ಳರು ಸ್ವಲ್ಪ ಲೈಟು ಓಕೆ ಅವಿ ಹಲೋ DJ ಮಿಸ್ ಮ್ಯಾಂಗ್ಳೂರ್ ಬೇಡ ಸಾಂಗ್ ಬೇಡ ತುಲೆ వచ్చిన అనుకున్నాకలే సుశాంత్ బంగేరా హలో ಏತು ಸಂಬಳ ಮಂತದು ಸಂಬಳ ಪೂರ ಕೇನಿರದಲ್ಲಿ ಏತು ಪಾಂಡದು ಅವು ನಮ್ಮ ಎಕ್ಸ್ಪೀರಿಯನ್ಸ್ ಮಿತ್ತುಪ್ಪುನು ಇರೇ ಲೆಕ್ಕ ಪಾಡ್ಲೆ ಇಂಕ ಆಲ್ಮೋಸ್ಟ್ ಮೀಡಿಯಾಡ್ 7 ವರ್ಷ ಎಕ್ಸ್ಪೀರಿಯನ್ಸ್ ಆನಡು ನಾ ಎಲ್ಲ ಸೆಪ್ಟೆಂಬರ್ಗೆ ಆಲ್ಮೋಸ್ಟ್ 8 ವರ್ಷ ಆಪುನು 7 ವರ್ಷ ಕಂಪ್ಲೀಟ್ ಅದು 8 ವರ್ಷ ಬೇಕಾ ನಡಪುನು ಸೆಪ್ಟೆಂಬರ್ 5ನೇಕ್ ಜಾಯಿನ್ ಆಗ್ತೀನಿ ಈರೆ ಲೆಕ್ಕ ಪಾಡ್ಲೆ ಎಕ್ಸ್ಪೀರಿಯನ್ಸ್ ಮಿತ್ತುಪ್ಪುನು ಮಾತಾಡೋದು ಒಂಜೆಲ್ಲ ಕುಪ್ಪು ಜೊತೆ ಬೊಕ್ಕ ಏನು ಮುಲ್ಪ ಫ್ರೀಲಾನ್ಸರ್ ವರ್ಕ್ ಮಾಡ್ತೀನಿ ಫುಲ್ ಟೈಮ್ ಆಯ್ತು ಶಂಬಳ ಹೊರಗೇನ್ರಲ್ಲಿ ಎಂಚೊಲ್ಲರು ಏನು ಸೂಪರ್ ಇರೆಂಚೊಲ್ಲರು ಫ್ಯಾನ್ ಅಂದು ಪನ್ನ ಅತ್ತನ ಫೈನ್ ಅಂದು ಪನ್ನ ಓಕೆ ಸರಿ ಹಲೋ
ರೇಖಾ ಹಾಯ್. ಸುಧಾಕರ್ ಹಲೋ ಇಂಚೆಲ್ಲರು ಓಕೆ. ನೂತ 16 ಜನ ಮತ್ತೆ ಪದ್ಯ ಅಂತ ನೀತಿ ಜನ ಇಜ್ಜ ಬೊಕ್ಕ ಯಾರೆಲ್ಲ ಹೊಸಬ್ರ ನೋಡ್ತಾ ಇದ್ದೀರಾ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ಹೊಸತ್ತು ಲೈವ್ ಜಾಯಿನ್ ಆಗ್ತಾರೆ ದಯಮಂತ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಸುಶಾಂತ್ ನಂಗೆ ಇನ್ನು ನಂಬರ್ ತಿಕ್ಕುವ ನಂಬರ್ಗೇನು ನಾ ತಪ್ಪದೆ ನಾನಿ ಹಲೋ ಎಂಚೊಲ್ಲರು ಆಂಡಲ ಒಂಜಿ ಪಲ್ಲೆ ದಾಲ ಆಪುಜಿ ಇಜ್ಜಿ ಸಾಂಗ್ ಒಂದಿಜ್ಜಿ ಅಲ್ಲಿ ಭಯಂಕರ ನಾಯ್ಸ್ ಉಂಡು. ಫುಲ್ ಫ್ಯಾನ್ ರನ್ ಅವನುಂಡು. ಸೊ ಅಂಚೆ ಅದ ಇತ್ತನೆ ನಾಯ್ಸ್ ಇಪ್ಪು. ಹಲೋ ವಿನುತಾ ದೇವಾಡಿಗ ಇಂಚೊಲ್ಲರು ಸರಿ ಗಮಪ ನಿನ್ನೆಂಚಿನಯ ದೀಪ್ತಿ ಚಮಿ ಚಮಿ ಸುಶಾಂತ್ ಬ್ರೋ ಎನ್ನ ನಂಬರ್ ಆವೆ ದುಂಬುದ ಗಾದೆ ಒಂಜಿ ಉಂಡು ದಾದ ಪಂಡ ಪೊನ್ನನ ಪ್ರಾಯ ಅಣ್ಣನ ಸಂಬಳಕ್ಕೆ ಅಂದರೆ ಬಲ್ಲಿಗೆ. ಕರೆಕ್ಟ್ ಕರೆಕ್ಟ್. ಕೋಡೆ ಸಾದಿ ಕುಕ್ಕು ಬೈದಾರ ಅಂದು ಬತ್ತಿತ್ತೆ ಇದು ಸಾದಿ ಕುಕ್ಕುದಾರ. ಐ ಆಮ್ ಫೈನ್ ಸಿಸ್ ಓಕೆ ಹಾಯ್ ಹಲೋ ವಿನುತ ದೇವಾಡಿ ಇರೆಂಚೊಲ್ಲರ್ ಸಿಸ್ ಯಾನು ಹುಷಾರುಲ್ಲ ಇರೆಂಚೊಲ್ಲರು ಎರಡು ಅಲೋಷಿಯಸ್ ಕಾಲೇಜ್ದಕ್ಲುಲ್ಲಾರ ಮುಲ್ಪ ಅಲೋಷಿಯಸ್ ಕಾಲೇಜಿಗೆ ಎಲ್ಲ ಸೋಮವಾರ ವಾರಂದು ಸೋಮವಾರ ಅವ ಜಿತೇಶ್ ಬ್ರೋ ಆವು ಜಿತೇಶ್ ಬ್ರೋ ಅಲ್ಲೇ ನಂಬರ್ ಕೊರ್ಲರೆ. ಮಧುಶ್ರೀ ಕೊಡ್ಯಾಡಿ ಹಲೋ. ಶಾಂತಕುಮಾರ್ ಹಾಯ್ ಹಾಯ್. ಮಾರುತಿ ಒಟ್ಟಾಸಿ ಪಾತನ್ನು ಮಾರೆ ಚಿಕ್ಕ ಬಿಯರಲ್ಲಿ ಮುಗಿಸ ಅಂತೇಳಿ. ಅರವಿಂದ್ ಕುಮಾರ್ ಹಲೋ. ಕೋಡೆ ನಾಟಕ ಪಿಯರ ಅವೇ ನಾಟಕ ಪಿಯೆ ಅರ್ಧ ತೀನಿ ನಾಟಕ ಪಂಡ ಲಾಸ್ಟ್ ಸೀನ್ ಒಂಜಿ ತೂತುಜೆನ್ ಲಾಸ್ಟ್ ಸೀನ್ ಉಂಡತೆ ತೂಜ ಬಂಡಾರ ಬತ್ತನತೆ ಐದು ಬೊಕ್ಕ ತೂತಿಜಿ ಬೊಕ್ಕ ಬತ್ತೆ ಅನ್ಸಿದ ಯಾನ್ ಅವೇ ಕಾಲೇಜ್ ಪೊಕ್ಕಡೆ ಅನ್ಪುಣ್ಣ ಅಂದೆ. ಹಲೋ ಶರಣ್ ಕುಮಾರ್ ವೀಸಿಗೆ ಬಲ್ಲೆ ಯಾನುಲ್ಲೆ ಯಾನ್ ವೀಸಿರೆ ಕಲ್ತಿನಾಳು ಭವ್ಯ ಮಮ್ಮಲೆ ಈಡೇರು ಬರ್ರೆ ತುಕ ಟೈಮ್ ತಿಕ್ಕನಾಗ ಪಂಡ ಅಂಚತ್ತು ಐಕೊಂಜಿ ಇಂದು ಕರೆಕ್ಟ್ ಉಂದು ಅವಡದ ಐದಕ್ಕೆ ಬರ್ಪೆ. ನಾನು ವೀಸಿಗೆ ಕಾಲೇಜ್ ಬಲ್ಲೆ ಯಾನುಲ್ಲೆ ಅಕ್ಕ ಇರೆಗ್ ಯೂಟ್ಯೂಬ್ ಸ್ಯಾಲ್ರಿ ಬರ್ಕೊಂಡು ಯೂಟ್ಯೂಬ್ ಏತನ್ ಪನ್ನರ ಪುಚಿ ಪಂಡ ಇರೆಗಿಂಚ ಗೊತ್ತುಂಡೆ ಇರೆಗ ಆ್ಯಡ್ ಪ್ಲೇ ಆಯ್ಲಕ್ಕ ಇದನ್ನ ಎಂಚಿನ ವೀಡಿಯೋಸ್ ಮಾತಾಡ್ಪುಣತೆ ಅವೇನು ತೂಯಿಲಕ್ಕ ವ್ಯೂಸ್ ದಲಕ್ಕ ಅಂತ ಪನ್ಪುಚಾನು ಅವೆ ಎಂಚ ಆ್ಯಡ್ ಮಾತ ಪ್ಲೇ ಹಾಕೊಂಡು ಅವೇ ತಮ್ಮಿತ ಡಿಪೆಂಡ್. ಕೆಲವು ಮಂತ್ಲಿ ಬರ್ಪುಂಡು ಕೆಲವು 2 ಮಂತ್ ಗೋರ ಬರ್ಪುಂಡು ದಾದ ಪನ್ನರ ಹಾಪುಜಿ. ಸೊ ಈತೆಂದು ಪನ್ನರ ಹಾಪುಜತೆ ಅಂಚಾದು ಎಲ್ಲ ಉಂಡು ಪ್ರೋಗ್ರಾಮ್ ವೀಸಿರ ನಂದು ಎನ್ನ ಅಮ್ಮ ಹೆರೋಯಿನ್ ಮಲ್ಪೆರದೆ ಐಕ್ ಏತ್ 1K ದಾಲಜ್ಜಿ ಐಕ್ 100 ಸೊನ್ಪರ್ಪಾಯಿ ಅಮ್ಮ ಹೆರೋಯಿನ್ಗೆ 100 ಸೊನ್ಪರ್ಪಾಯಿ. ಅವು ಈ ಸಲ ಇಜ್ಜಿನ 100 ಎಲ್ಪ ಇತ್ತಂಡ ಈ ಸಲ ಜಾಸ್ತಿ ಮಲ್ತಿಂದ ಯಾಪನ ಕೊಕೊನಟ್ ಆಯಿಲ್ಗೆ ಜಾಸ್ತಿ ಉಂಡು ಬೊಕ್ಕ ಎಂಕ್ಲಿಗೆ ಐಕ್ ತಿಕ್ಕೊಡೈನ ಇಂಗ್ರೀಡಿಯೆಂಟ್ಸ್ ಪೂರ ನಾಡೋನ್ ಮಸ್ತ್ ಪೋಡು. ಸೊ ಐಕ್ಕೋಸ್ಕರ ಜಾಸ್ತಿ ಮಲ್ತದ 20 ರೂಪಾಯಿ 100 ಸೊನ್ಪರ್ಪಾಯಿ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ಗೆ ಪ್ಲಸ್ ಕೊರಿಯರ್ ಚಾರ್ಜ್ ಕೊರಿಯರ್ ಮಲ್ಪುನಾಂಡ 40 ರೂಪಾಯಿ ಎಕ್ಸ್ಟ್ರಾ ಹಾಕೋಡು. ಒಂದು ವೇಳೆ ನಿಕ್ಲೆ ಬತ್ತು ಕಲೆಕ್ಟ್ ಮಲ್ತೊಂಡ ಕೊರಿಯರ್ ಚಾರ್ಜ್ ಇಜ್ಜಿ. ವಿವೇಕ್ ಚೇತನ್ ಪ್ರೋಗ್ರಾಮ್ ಉಂಡು ಅಂದ ತೀಯೆ ಸ್ಟೇಟಸ್ ಪಾಡಿತ್ತೆ ತೀಯೆ ತಮಿಳು ಐ ಡೋಂಟ್ ನೋ. ಸಿಸ್ ಇದು ಓವರ್ ಯಾನ್ ಪುತ್ತೂರು ಓಕೆ ಮ್ಯಾಮ್ ಬಾಯ್ ಸಿ ಯು ನೆಕ್ಸ್ಟ್ ಟೈಮ್ ಬಾಯ್ ಬಾಯ್. ಹಾಯ್ ಗೀತಾ ಸಿಸ್ ಲೈಕ್ ಥ್ಯಾಂಕ್ ಯು. ಮತ್ತು ಯಾರಾದರೂ ಹೊಸಬ್ರಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿ ಹೊಸದಿತ್ತನ್ನು ಸಬ್ಸ್ಕ್ರೈಬ್ ಅಂತಲೇ ಓಕೆ ಎಂಚಿನ 25,000 ಟಾರ್ಗೆಟ್ ಇತ್ತೆ 25K ಪಾಪುನೊಂದು ಕಾತೋಡುಲೆ 5,000 ಸಬ್ಸ್ಕ್ರೈಬ್ ಕಂಪ್ಲೀಟ್ ಆನಾಗಲ ಸೆಲೆಬ್ರೇಟ್ ಮಲ್ತಿ. 1 ಸಾಲ ಸಬ್ಸ್ಕ್ರೈಬ್ ಆನಾಗ ಸೆಲೆಬ್ರೇಟ್ ಮಲ್ತೆ 5 ಸಾಲ ಸಬ್ಸ್ಕ್ರೈಬ್ ಆನಾಗಲ ಸೆಲೆಬ್ರೇಟ್ ಮಲ್ತಿಜಿ 10 ಆನಾಗಲ ಮಲ್ತಿಜಿ 20 ಆನಾಗಲ ಮಲ್ತಿಜಿ. ಸೊ 25 ಆನಾಗಲ ಸೆಲೆಬ್ರೇಟ್ ಮಲ್ಪೋಡು ಬಂದುಂಡು ఒక దాదాపు ಗೊತ್ತಿಜಿ. ಹಲೋ
ಗಣೇಶ್ ಅಣ್ಣ ಲೈವ್ ಬರ್ಪುಜರ ಪಿಂಕ್ಯಕ್ಕ ಆರು ಕಮ್ಮಿ. ಹಾಯ್ ರೇವತಿ ಹಲೋ. ಇನ್ನು ಇನ್ಸ್ಟಾದ ಐ ಡಿ ಬಲ್ಲೆ ವಿಜೆ ಕವಿತಾ ಗಣೇಶ್. ಇನ್ಸ್ಟಾ ಐ ಡಿ ವಿಜೆ ಕವಿತಾ ಗಣೇಶ್. ಥ್ಯಾಂಕ್ ಯು ಪ್ರಶಾಂತ್ ಹೆಗ್ದೇರೆ. ಓಕೆ ಜೈ. ಎಸ್ ನನ್ನ ಪೋಡು ಐಸ್ ಕ್ರೀಮ್ ತಿನ್ನಿಯಾರೆ. ಟೈಮ್ ಆಯಿತು 20 ನಿಮಿಷ ಅಂದ ಆಲ್ಮೋಸ್ಟ್ 21 ನಿಮಿಷ ಅಂದ. ಹಾಂ ಪುತ್ತೂರ್ದ ಕ್ಲಿಯರ್ಲ ಇತ್ತಂಡ ಪುತ್ತೂರು ಒಂಜಿ ಗುಡ್ ನ್ಯೂಸ್ ಉಂಡತ. ಮೆಡಿಕಲ್ ಕಾಲೇಜಿಗೆ ಅನುಮೋದನೆ ತಿಕ್ಕನೆ ನೀತ ಬಜೆಟ್ ರಾಜ್ಯ ಬಜೆಟ್ ಮಂಡನೆ ಆಗತ್ತ ಇಟ್ಟು. ಸೊ ಎರೆಗಣ ಗೊತ್ತಿಜ್ಜಿ ನಾನು ಪನ್ನಿ ಆತ ಎ ಕಡೆ ರೈತುಂಡು ಆಲ್ಮೋಸ್ಟ್ ಮಾತ್ರ ಗೊತ್ತಾದಕ್ಕೂ ಪುತ್ತೂರು ಮೆಡಿಕಲ್ ಕಾಲೇಜ್ ಆಪುಣ ಐನಾ ಬೇಗ. ಹಲೋ ದೇವೇರು ಏರು ರಕ್ಷಿ ದೇವೇರು. ಎಸ್ ಬುಕ್ಕ ಅಂಚಿನ ಮಸ್ತ್ ವಿಷಯ ಪಾತೊಂದು ಬತ್ತೆ ಮಾರೆ ಹಿಂಗೆ ಮಾರತ್ತನೆ. ವಣಸಾಂಡೆ ಸಿಸ್ ವನಸಾಂಡು